ಮಾತೆರೆಗ್ಲ ನಮಸ್ಕಾರ. ಸರ್ವ ತುಳುವ ಬಂಧುಲೆಗ್ ನಾಗರ ಪಂಚೆಮಿದ ಎಡ್ಡೆಪ್ಪುನು ಬಯಕೊಂದು. ನಾಗ ಬನ ಪಂಡ ದಾದ? ನಾಗರ ಪಂಚೆಮಿದಾನಿ ನಾಗನ ಕಲ್ಲುಗ್ ಮಂಜೊಲು ಪೂಜಿದ್ ಪೇರ್ ಮೈಪುನು ದಾಯೆ? ಪಿಂಗಾರದ ಅಲಂಕಾರ ದಾಯೆ? ಮಂಜೊಲ್ದ ಇರೆತ ಗಟ್ಟಿ ಮಲ್ಪುನೆತ ಪಿರವುದ ಕತೆ ದಾದ? ಒಗ್ಗರಣೆ ಎಣ್ಣೆದ ತೆನಸ್ ಮಲ್ಪೆರೆ ಬಲ್ಲಿ ಪನ್ಪಿನಿ ದಾಯೆಗಾದುಪ್ಪು? ಪನ್ಪಿನ ವಿಚಾರೊದ ಬಗೆಟ್ ಒಂಜಾತ್ ತೆರಿಯೊನುಗ. ತುಳುನಾಡ್ ನಾಗನಡೆತ ಪುಣ್ಯೊದ ಮಣ್ಣ್ ಪನ್ಪಿ ಪೆರಿಯಕುಲೆ ಪಾತೆರದಂಚೆನೆ ಓಲು ತೂಂಡಲ ನಾಗಬನೊ, ಪುಂಚೊಲು ಇತ್ತ್ಂಡ್. ಆಂಡ ಇತ್ತೆ ಬನೊಕುಲು ನಾಶ ಆದ್ ಪೂರ ಕೋಡಿಡ್ಲಾ ನಾಗನ ಕಲ್ಲ್ ತೋಜುಂಡು. ನಾಗ ಪಂಡ ನೀರ್. ನೀರ್ ದ ಒಸರ್ ಜಾಸ್ತಿ ಇತ್ತಿ ಜಾಗೊಲೆಗ್ ನಾಗನಿಧಿ ಪಂದ್ ಲೆಪ್ಪುನ ವಾಡಿಕೆ ಉಂಡು. ನಾಗನ ಬನೊಕುಲು ನೀರ್ ದ ಸೆಲೆಕುಲಾದಿತ್ತ್ ದ್ ದುಂಬುದಕಲೆಗ್ ನೀರ್ ದ ಸಮಸ್ಯೆ ಇಜ್ಜಾಂಡ್. ತುಳುಟು ನಾಗನ್ ಅತ್ತ್ಂಡ ಉಚ್ಚುನು ಮರಿ ಪಂದ್ ಪನ್ಪೆರ್. ಬರ್ಸದ ಕಾಲೊನು ಮರಿಯಾಲ ಪಂದ್ ಪನ್ಪೆರ್. ಉಂದೆನ್ ತೂನಗ ಮರಿಕ್ ಲ ಮರಿಯಾಲೊಗುಲ ಎಡ್ಡೇನ ಸಂಬಂಧ ಉಂಡುಂದು ತೋಜಿದ್ ಬರ್ಪುಂಡು. ಅಂಚಾದ್ ತುಳುನಾಡ ಮೂಲ ಬೊಕ್ಕ ನೀರ್ ದ ಮೂಲ ಆದಿತ್ತಿನ ನಾಗನ ಬಗೆಟ್ ತುಳುವೆರೆಗ್ ವಿಶೇಷ ಮೋಕೆ ಪಂದೇ ಪನೊಲಿ. ಅಂಚಿನ ನಾಗಗ್ ಆರಾಧನೆ ಮಲ್ಪೆರೆ ಪಂದೇ ತುಳುವೆರ್ ಒಂಜಿ ದಿನ ನಿಗಂಟ್ ಮಲ್ತೆರ್ ಅವ್ವೇ ನಾಗರ ಪಂಚಮಿ. ನಾಗ ಬನ ಪಂಡ ಕುಟುಂಬೊದ, ಜಾಗೆದ ದೈವ ದೇವೆರೆಗ್ ನೇಮ ಕೊರ್ಪಿನ ದುಂಬು ನಾಗಗ್ ತನು ತಂಬಿಲ ಕೊರ್ಪಿನಕುಲು ತುಳುವೆರ್. ನಾಗೆ ನಿಧಿ ಕಾಪುನ ದೇವೆರ್ ಪಂದ್ ಲ ಪನ್ಪೆರ್. ಆನಿದ ಕಾಲೊಡು ನಿಧಿನ್ ಬನೊಟು ಕೌಂತ್ ದ್ ದೀವೊಂದಿತ್ತೆರ್. ಆ ಜಾಗೆಡ್ ನಾಗ ಸಾನಿಧ್ಯ ನಿತ್ಯ ಇತ್ತ್ಂಡ್. ತನ್ಕುಲೆ ನಿಧಿ ಕಾಪಿ ಮರಿನ್ ನಾಗಬನೊಟು ಕಲ್ಲ್ ಪಾಡ್ದ್ ನಂಬೊಂದು ಬತ್ತೆರ್ ಪನ್ಪಿ ಪಾತೆರಲ ತುಳುನಾಡ್ ಡ್ ಉಂಡು. ನಾಗೆ ನೆಲೆತಿ ಜಾಗೆನೇ ನಾಗಬನೊ. ಆ ಬನೊಟು ಕುಕ್ಕು, ರೆಂಜೆ, ಸೊರಗೆ, ನೆಕ್ಕಿ, ನಾಗಪುಷ್ಪ, ಕೇದಾಯಿ, ಗೆಂಡಸಂಪಿಗೆ, ಅಮೃತಬಳ್ಳು, ಪುರುಳಿ, ಅರ್ತಿ, ಗೋಲಿದ ಮರ ಇತ್ತ್ ದ್ ಕಿನ್ಯ ಒಂಜಿ ಮರ್ದ್ ದ ಕಾಡ್ ದಂಚ ಉಪ್ಪುಂಡು. ಪುಂಚೊಲು ಇತ್ತ್ ದ್ ಮರಿಕ್ ವಾಸಯೋಗ್ಯ ಜಾಗೆಲ ಆದುಪ್ಪುಂಡು. ಐತೊಟ್ಟುಗು ಪಕ್ಕಿ ಪಾರಣೆಲು ಪೊರ್ಲ ಪ್ರಕೃತಿದಪ್ಪೆನ ಮಟ್ಟೆಲ್ ಡ್ ಪೊರ್ಲುಡೆ ಬದುಕುನ ತಾಣೊಲ ಆದಿತ್ತ್ಂಡ್ ಆನಿದ ಬನೊಕುಲು. ತಂಪು ಗಾಳಿ, ಪೊರ್ಲ ಪ್ರಕೃತಿ, ಪೂ ಪರುಂದ ಕಮ್ಮೆನ, ಪಕ್ಕಿಲೆ ಚಿಲಿಪಿಲಿ ಇತ್ತ್ ದ್ ಉಚ್ಚುದಂಚ ಉಪ್ಪುನ ಮರತ ಬೇರ್, ಬೂರುಲು, ಮರಿತ ಜಿಡೆದಂಚಿನ ಇರೆ, ಪೂವುಲು ನಾಗಲೋಕದ ಕಲ್ಪನೆ, ನಾಗಮಂಡಲದ ಒಕ್ಕಣೆ, ನಾಗಕೂಟೊದ ಚಿತ್ರಣ, ನಾಗಕಲ್ಲ ಪೂಜೆಗ್ ಲ ನಾಗಗ್ಲ ಸಂಬಂಧದಂಚ ಇತ್ತ್ ದ್ ನಾಗಪೂಜೆ ಬೊಕ್ಕ ವೃಕ್ಷಪೂಜೆ ಒಂಜೇ ಚೌಕಟ್ಟ್ ಡ್ ತೋಜಿದ್ ಬರ್ಪುಂಡು. ಬನೊತ ಮರ, ಬೂರುಲೆನ್ ಕತ್ತಿ, ಅತ್ಯಾರಲೆಡ್ ಕಡ್ಪೆರೆ ಬಲ್ಲಿ ಪನ್ಪಿನವು ನಂಬಿಕೆ ತುಳುವೆರೆನವು. ನಾಗನ ಕಲ್ಲ್ ಗ್ ಮಂಜೊಲ್ ಪೇರ್ ದಾಯೆಗ್ ಮೈಪುವೆರ್ ಪಂಡ ನಾಗನ ಬನೊಟು ಇತ್ತಿ ಕಲ್ಲ್ ಗ್ ಅತ್ತ್ಂಡ ಪುಂಚೊಗು ಕಂಜಿತ್ತಿ ಪೆತ್ತದ ನೆಯಿ ದಿಂಜಿನ ಪೇರ್ ಮೈತ್ ದ್ ಬೂಮಿ ಸಂಪು ಮಲ್ಪುನೆತ ಒರುಟು ಪ್ರಕೃತಿನ್ ಪೂಜೆ ಮಲ್ತೊಂದಿತ್ತೆರ್ ನಮ್ಮ ಹಿರಿಯಾಕುಲು. ಆಟಿದ ದೊಂಬುದುರಿಕ್ ಬೆಚ್ಚಾಯಿ ಭೂಮಿನ್ ಸಂಪು ಮಲ್ಪುನ ಅಂಚನೆ ಇತ್ತಿ ಒಂಜಿ ಪುಂಚದೊಟ್ಟು ಜಾಸ್ತಿ ಪುಂಚೊ ಕಟ್ಟಂದಿಲೆಕ ಮಂಜೊಲ್ದ ಪೊಡಿ ಪಾಡ್ದ್ ಕ್ರಿಮಿ, ಉದಲ್, ಪಿಜಿನ್ ಲೆನ್ ದೂರ ಮಲ್ತ್ ದ್ ನಾಗಗ್ ಬುಕ್ಕ ಭೂಮಿಗ್ ತನು ಮೈತ್ ದ್ ಪುಂಚೊದ ಮಣ್ಣ್ ನ್ ಪ್ರಸಾದ ಪಂದ್ ಪಾಡೊಂದಿತ್ತೆರ್. ಆಂಡ ಇತ್ತೆ ಕಾಂಕ್ರೀಟ್ ಕಾಡ್ ಡ್ ಪಾಡಿ ಕಲ್ಲ್ ಗ್ ಪೇರ್ ಮೈಪಿ ದುರ್ದೈವ ನಮ್ಮವು. ಕಲ್ಲ್ ಗ್ ಪೇರ್ ದೊಟ್ಟುಗು ಬೊಂಡ, ತೊಡ್ಡೆದ ನೆಯಿ, ಪೆತ್ತದ ನೆಯಿ, ಸಕ್ಕರೆ ಪಾಡ್ದ್ ಪಂಚಾಮೃತ ಅಭಿಷೇಕ ಮಲ್ಪುವೆರ್. ಐನ್ ತೀರ್ಥ ಪಂದ್ ಕೊರ್ಪೆರ್. ಆ ಪೊರ್ತುಗು ಕಲ್ಲ್ ಗ್ ಪತ್ತಿ ಪಾಮಜಿ ಅತ್ತ್ಂಡ ಮಣ್ಣ್ ರ್ದ್ ಸೀತದಂಚಿ ತೊಂದರೆ ಬರಂದಿಲೆಕ ಮಂಜೊಲುಡು ಇತ್ತಿನ ಆಂಟಿಬಯೋಟಿಕ್ ಗುಣ ಕಾಪುಂಡು. ಐಕಾದ್ ಮಂಜೊಲ್ದ ಪೊಡಿ ಬೆರೆಪುನ ಕ್ರಮೊ. ನಾಗಗ್ ಪಿಂಗಾರದ ಅಲಂಕಾರೊ ಮಲ್ಪುನ ಕಾರಣ ಪಂಡ ಕಂಗ್ ಬೀಜುನ ಗಾಳಿಡ್ ಆಮ್ಲಜನಕದ ಪ್ರಮಾಣ ಜಾಸ್ತಿ ಉಪ್ಪುಂಡು. ಕಲ್ಲ್ ಗ್ ಪತ್ತಿ ಪಾಮಜಿ ಅತ್ತ್ಂಡ ಮಣ್ಣ್ ರ್ದ್ ಸೀತದಂಚಿ ತೊಂದರೆ ಬರಂದಿಲೆಕ ಮಂಜೊಲುಡು ಇತ್ತಿನ ಆಂಟಿಬಯೋಟಿಕ್ ಗುಣ ಕಾಪುಂಡು. ಐಕಾದ್ ಮಂಜೊಲ್ದ ಪೊಡಿ ಬೆರೆಪುನ ಕ್ರಮೊ. ನಾಗಗ್ ಪಿಂಗಾರದ ಅಲಂಕಾರೊ ಮಲ್ಪುನ ಕಾರಣ ಪಂಡ ಕಂಗ್ ಬೀಜುನ ಗಾಳಿಡ್ ಆಮ್ಲಜನಕದ ಪ್ರಮಾಣ ಜಾಸ್ತಿ ಉಪ್ಪುಂಡು ಪಂದ್ ವೈಜ್ಞಾನಿಕವಾದ್ ತೆರಿದುಂಡು. ಅಂಚನೆ ಕಂಗ್ದ ಪಿಂಗಾರೊಡುಲ ಜಾಸ್ತಿ ಪ್ರಮಾಣೊದ ಆಮ್ಲಜನಕ ಇತ್ತುದು ನಾಗರ ಪಂಚಮಿಗ್ ಕೂಡ್ನ ಜನಕ್ಲೆನ ಶ್ವಾಸೊಡು ಬತ್ತಿ ಇಂಗಾಲದ ಪ್ರಮಾಣೊನು ಕಮ್ಮಿ ಮಲ್ತ್ ಆರೋಗ್ಯಪೂರ್ಣ ವಾತಾವರಣನ್ ಸೃಷ್ಟಿ ಮಲ್ಪುಂಡು. ಅತ್ತಂದೆ ಪಿಂಗಾರ ಮುಡಿತ್ಂಡ ಕೆಬಿಕ್ ದೀಂಡ ಸರ್ರೊದ ಉಷ್ಣೊಲ ಕಮ್ಮಿ ಆಪುಂಡು. ಪಿಂಗಾರೊ ಫಲವಂತಿಕೆದ ಸಂಕೇತೊಲ ಅಂದ್. ಉಂದು ಕೈಕ್ ಸುಲಭೊಡು ತಿಕ್ಕುನೆಡ್ದಾವರ ತುಳುವೆರೆಗ್ ದೈವಾರಾಧನೆದಂಚಿನ ಧಾರ್ಮಿಕ ಕಜ್ಜೊಡು ಅಂಚೆನೆ ಬಯಕೆದಂಚಿನ ಲೇಸುಗುಲ ಪಿಂಗಾರೊ ಬೋಡು. ಅಂಚಾದ್ ನಾಗಗ್ಲ ಪಿಂಗಾರ ಪಂಡ ಮೋಕೆ ಪಂದ್ ಪಂಡೆರ್ ನಮ್ಮ ಹಿರಿಯಾಕುಲು. ನಾಗರ ಪಂಚಮಿಗ್ ಮಂಜಲ್ದ ಇರೆತ ಗಟ್ಟಿ ದಾಯೆ ಮಲ್ಪುನು ಪಂಡ ದುಂಬುಡು ನಾಗಬನಕು ಪೇರ್ ಮೈಪುನಗ ಇತ್ತೆದ ಲೆಕ ಮಂಜೊಲ್ದ ಪೊಡಿ, ಪುರ್ಸಾದ ಬೊಕ್ಕ ಮಂಜೊಲ್ ಬೆರೆತಿ ಪೇರ್ ತೀರ್ಥ ಆದ್ ತಿಕ್ಕೊಂದಿಜ್ಜಾಂಡ್. ಪುಂಚೊದ ಮಣ್ಣ್ ನೇ ಪ್ರಸಾದ ಪಂದ್ ಎನ್ಯೊಂದಿತ್ತೆರ್. ಅವ್ವೇ ಅತ್ತಂದೆ ನಾಗರ ಪಂಚಮಿದ ದಿನ ತನು ಮಲ್ಪೆರೆ ಬೈದಿನಕುಲು ಜೋರು ಬರ್ಸಗ್ ಜೀವನ್ ಒಡ್ಡಾವುನ ಕಾರಣಗ್ ಸೀತ ಕೊಲ್ಪುನ ಸಾಧ್ಯತೆ ಜಾಸ್ತಿ ಇತ್ತ್ಂಡ್. ಅಂಚಾದ್ ಮಂಜೊಲ್ದ ಇರೆಟ್ ಬೆಲ್ಲ ತಾರಾಯಿ ಪಾಡ್ದ್ ಗಟ್ಟಿ ಮಲ್ತ್ ತಿಂದ್ಂಡ ಮಂಜೊಲ್ಡಿತ್ತಿ ಆಂಟಿಬಯೋಟಿಕ್ ಅಂಶೊಡು ಆಟಿದ ದುಂಬು ಬರ್ಸಡ್ದಾದ್ ಬರ್ಪುನ ಸೀಕ್ ಸಂಕಟ ದೂರ ಆವು ಬೊಕ್ಕ ಸರ್ರೊಡಿತ್ತಿ ಬ್ಯಾಕ್ಟೀರಿಯಾಲು ನಾಶ ಆದ್ ಆರೋಗ್ಯಡ್ ಸುಧಾರಣೆ ಆವು ಪಂದ್ ನಮ್ಮ ಹಿರಿಯಾಕುಲೆನ ನಂಬಿಕೆ. ಎಣ್ಣೆದ ತೆನಸುಲು ಬೊಕ್ಕ ಒಗ್ಗರಣೆ ನಿಷಿದ್ಧ ದಾಯೆಗಾದುಪ್ಪು ತೂಂಡ ಆಟಿ ಪಂಡ ಒಂತೆ ಬಂಗದ ತಿಂಗೊಲು. ಅಟ್ಟೊಡಿತ್ತಿ ಅರಿತ ಮುಡಿ ಕಾಲಿಯಾದ್ ಅಟ್ಟೊ ಅಡಿಪುನ ತಿಂಗೊಲು. ಅಂಚನೆ ಬರ್ಸ ದೊರಿಂಡ ಉಂತಂದಿ ಬರ್ಸ, ದೊಂಬು ಕಾಯಿಂಡ ಭೂಮಿ ಕಾಯುನ ಖಾರ ದೊಂಬು. ಈ ಪೊರ್ತುಡು ಬೆನ್ನಿದ ಬುಲೆ ಕೈಕ್ ಬತ್ತುಪ್ಪುಜಿ. ಕಾಡ ನರೆಕೆರೆಂಗ್ ಚೇವು ತಜಂಕ್ ಬಂಜಿ ದಿಂಜಾವುನ ಅನಿವಾರ್ಯತೆ. ಅಂಚ ಉಪ್ಪುನಗ ಒಗ್ಗರಣೆ ಸಾಗರ ಇತ್ತ್ಂಡ ಒಂಜೊಂಜಿ ಮುಡಿ ಅರಿತ ನುಪ್ಪು ರಡ್ಡ್ ಮೂಜಿ ಜನ ಉನ್ಪುನ ತಾಕತ್ತ್ ದ ಜನಮಾನಿಲು ಉಪ್ಪುನಗ ಪರ್ಬ ಪಂದ್ ಎಣ್ಣೆದ ತೆನಸ್, ಸಾಗರದ ವನಸ್ ಮಲ್ತ್ಂಡ ಬಂಗೊಡು ಬಂಗ ಆವು ಅತ್ತಂದೆ ಬೊಕ್ಕದ ದಿನೊಕುಲೆಗ್ ದಾಲ ಉಪ್ಪಂದ್ ಪನ್ಪಿ ನೆಲೆಟ್ಟ್ ಈ ಆಚರಣೆ ಬತ್ತ್ ದುಪ್ಪೆರೆಲ ಯಾವು. ಬೇಸ್ಯೆದ ತನು ಮೈತ್ ಮಣ್ಣ ಕುಜಿಲಿಲೆಡ್ ನೀರ್ ದೀದ್ ಬೇಸ್ಯೆದ ಬೇಂಕೆಡ್ದ್ ತಣಿತೊಂದಿತ್ತಿನ ಕಾಡ್ ಅತ್ತ್ಂಡ ಬನೊಟಿತ್ತಿ ನಾಗನ್ ಇನಿ ನಮ ಕನತ್ದ್ ಕಲ್ಲ್ ಕಾಂಕ್ರೀಟ್ ದ ಕಟ್ಟೆಡ್ ಕುಲ್ಲದ್ ನಟ್ಟ ಮರಿಯಾಲೊಡು ಪೇರ್ ಮೈತ್ ಮಂತ್ರೊಲೆಡ್ ಮದಿತ್ ದ್ ನೀರ್ ಪಾಲ್ ಮಲ್ತೊಂದುಲ್ಲ. ಬರ್ಪಿ ಬರ್ಸೊಡು ಪೇರ್ ಬಿರಾದ್ ಕಡಲ್ ಸೇರಿಂಡ ನಾಗಗ್ ಸಂತೃಪ್ತಿ ಪಂದ್ ಸಮರ್ಥನೆ ಮಲ್ತೊಂದುಲ್ಲ. ಕಡ್ಯಡ್ ನೀರ್ ದೀದ್ ಕಾಡ್ಯನಾಟಂದ್ ಮಲ್ತೊಂದಿತ್ತಿ ಆಚರಣೆನ್ ಬನೊಟು ಡಕ್ಕೆ ಬಲೀಂದ್ ನಾಗಕುಲಕ್ ಸಂಪು, ಬಾಜೆಲ್ ಕೊರೊಂದಿತ್ತಿನೆನ್ ಇನಿ ನಾಗಮಂಡಲ ಪಂದ್ ಮಲ್ತ್ ಕಾಸ್ ಬೊಕ್ಕ ಪೂ ಪಿಂಗಾರ ಅಲಕ್ಕ ಮಲ್ತೊಂದುಲ್ಲ. ಇಂಚೆನೆ ದುಂಬಾಂಡ ನಮ್ಮ ಆಚರಣೆಲು ಇಂಚ ಇತ್ತ್ಂಡ್ಗೆ ಅಂಚ ಇತ್ತ್ಂಡ್ಗೆಂದ್ ಬರೆದ್ ದೀನೆನ್ ಓದುದು ತೆರಿಯೊನೊಡಾವು. ಒಟ್ಟಾರೆಯಾದ್ ಪನ್ಪುಂಡ ತುಳುನಾಡ ಪ್ರತಿಯೊಂಜಿ ಆಚರಣೆ ಪದ್ಧತಿಲೆಡ್ ಸಾರ ವಿಚಾರ ವೈಜ್ಞಾನಿಕ ಕಾರಣೊಲೆನ ಸತ್ವ ಇತ್ತ್ ದ್ ನಮ್ಮ ನಿತ್ಯ ಜೀವನಡ್ ಅನುಕರಣೆ ಅನುಸರಣೆ ಮಲ್ಪೆರೆ ನಮ್ಮ ಹಿರಿಯಕುಲು ಪಾಡಿ ಗಟ್ಟಿದ ಪಂಚಾಂಗ ಆದುಂಡು. ಸರ್ವೆರೆಗ್ಲ ನಾಗದೇವೆರ್ ಎಡ್ಡೆ ಮಲ್ಪಡ್. ದೋಷೊಲೆನ್ ತಟ್ಟ್ ಪಾರಾದ್ ಅವಕಾಶೊಲೆನ್ ಕೊರ್ದು ಕಾಪಾಡಡ್. ಹಿರಿಯಕುಲು ಮಲ್ತಿ ಆಚರಣೆಲೆನ್ ಕಿರಿಯಕುಲೆಗ್ ತೆರಿಪಾಪಿ ಬೇಲೆ ನಮರ್ದ್ ಆವಡ್. ಸೊಲ್ಮೆಲು.